ಸಂಸಾರ ಜೈ ದಾ ಇಮ್ಮ ಚಾ ನಾನ ಧರ್ಮ ನೇಮುಡು ಧರ್ಮ ಪಟ್ಟಾವಡು ಅನ್ನದಾನವನ್ನು ಪಾವಡು ಅನ್ನದಾನ ಪಟ್ಟಾವಡು ಇತ್ತು ತೀರ್ಮಾನ ನಡಿಕಲು ಆತಿನ ಸಮರ್ತಿಂಚಿ ಕಟ್ಟತ್ತಾತಿಮ್ಮ ಅಂತಿ ಕಟ್ಟಿಡದನ ಅನ್ನಪೂರ್ಣೇಶ್ವರಿని ಮುಂದೆ ಬಂದು ಪಾದು ಎಲ್ಲ ಪೂಜೆ ಮಾಡ್ಕೊಂತ ಊರದ ಕಟ್ಟು ಚಾ ಇಕ್ಕೆ ತೊಣ್ಣೆತ್ತ ಆವಾಗ ನನ್ನ ಎಲ್ಲ ಪೂಜೆ ಗಂಡಂಗೆ ಬರ್ತಿರ್ತಾನೆ ಸತ್ಯದವ ಸತ್ಯಲ್ಲ ವಿತ್ತುಗಳಿದ್ದು ಅಮೃತಗಳಿಗೆ ನನ್ನ ಫಲ ಪೂಜೆಯನ್ನು ಸುಯಿತನಾಥ ಗೊತ್ತುಂಡೆಗೆ ಗೊತ್ತುಂಟ
ಅನ್ನದಾನ ಇನಿತಾತ್ ಕೊಟ್ಟು ನನ್ನ ಸಾವಿರ ಭಕ್ತರು ಸೇರಿದಂತೆ ಈ ಪುಣ್ಯ ಮನ್ನಿಡು ಇಂಕಲ ಧರ್ಮನೇಮದ ಸೋಗೋತ್ತರಕ್ಕೆ ಮಾತಿರೆಗಳ ಅನ್ನದಾನ ಪಟ್ಟಾದ ಧರ್ಮನ ಹೊರತು ಬರಿಯಾಗಿ ವೈದ್ಯನಾಥ ನಮ್ಮೋಣ ಮಗ ಮೂರ್ತಗಳಿಗೆ ಎಲ್ಲ ಪೂಜೆ ಸೇವೆಲ್ಲ ಮಾಯದ ಬಂಡಾರು ಅದ್ಭುತ ಮಂಚಿದು ಅಪ್ಪೆ ಅನ್ನಪೂರ್ಣೇಶ್ವರಿ ವಾರಚ್ಚಿಗೆ ಬೆಳಗನ್ನಲ್ಲ ಅಂತೀನಿ ಈ ಮಣ್ಣಿಡು ದೂತಕಾಲತ್ತ ಮಣ್ಣಿಡು ನಾನು ಅವು ಇನ್ನು ತಾತದಿಗೆ ನನ್ನ ಹಿಂಬುಗಳ ಐರಜ್ಜಿಗೆ ಆ ಪೊರ್ಲುಡು ಅನ್ನದಾನ ಪಟ್ಟಾವೆ ಧರ್ಮುಡಿತ್ತೊಳ್ಳೆ ಧರ್ಮನು ಕೈಪಾಡಲಿ ಈ ಹಿಡಿದು ಎಲ್ಲ ಮಿಟ್ಟ ನಡಪಣಂತಿನ ಪ್ರತಿಯೊಂದು ಕಾರ್ಯಭಾಗಲ್ಲ ನಿಖಿಲ ಯೋಚನೆ ಇಡುಪಾಡಿ ಇಂಥ ಕೊಂಡಾಡೋದು ಸಾರಣ ಏರಿಗಳ ತುಂಬ ಇರಬೇಕು ಯಾಕೆ ಮಾನಗವ ತನ್ನ ಭಕ್ತನ ಗಿನ್ನೆರೆಗಾವದು ಪೂಜೆಗಾವದು ಏರಲ್ಲ ಎಲ್ಲವೂ ಹತ್ತಾವರದ ಮಣ್ಣಿಡುವುದು ಧರ್ಮನೆ ಮಾತನಿಲ್ಲ ಆ ಅಪವಾದ ಇಂಕು ಬರ್ತದೆ ಪುಕ್ಕ ತಿಮ್ಮನ ಸಂಸಾರು ಆಯ್ತಾ ತಿಮ್ಮ ಅಕ್ಕಳಿಗೆ ತಿರುಜಿದ್ದಿನ ತಿರುಪೋದು ನಾನೇ ಏರೆಗಳ ಬೇನಾಯರೇ ಬನ್ನಿ ಎಲ್ಲ ಬೆರಿಬಾರ್ದು ಪೋಣಾಗ ನನ್ನ ಸಾರ ಭಕ್ತೇರಿನಿ ನನ್ನ ಆದ್ಯೋಗು ಒಳ್ಳೆ ಎಂತಾದ ಪುರಾಗ ಹೆಚ್ಚು ಕಮ್ಮಿ ಬಾರಂದೆ ಓಲ್ಲ ಒಂದು ಇದೇ ಕಾಲದಿಂದ ಇಂಕೆಲ್ಲ ಸೇವೆಯನ್ನು ಕೊರ್ಲುಡು ಧರ್ಮನೇಮ ಅಂದಿಗೆ ಈ ಮಣ್ಣು ಧರ್ಮನೇಮ ಕೊರ್ಲು ಕೊಲ್ಲಿಗೆ ನಡಪಾಗಿ ವೈದ್ಯನ ಆತ ನಂಬೋಣ ಇನಿಕಾನಗ ಅನ್ನದಾನ ಐದು ಮಲ್ಲ ವಿಶೇಷವಾದ ಶ್ರೇಷ್ಠವಾಯಿನಂಚಿನ ದಾನ ಓಲ ಇಚ್ಚಿ ಪನ್ಪೇರು ಇನ್ನಿತ್ತ ದಿನ ಬೈದಿನ ಮಾತ ಭಕ್ತಾದಿಲೆಗ್
ಮಧ್ಯಾಹ್ನದ ರಾತ್ರಿ ಮುಟ್ಟಲ್ಲ ನಿರಂತರವಾದ ಅನ್ನದಾನ ನಡತೊಂದುಂಡು ಐತ ಪಿರವುಡು ಬೇಲೆ ಮಲ್ತೊಂದಿಪ್ಪುನ ಮಾತೆಲ್ಲ ನಮ್ಮನೊಟ್ಟುಗುಲ್ಲೇರು ಸುರುಕಾದಾಕ್ಲೇನು ಪಾತೆರ್ಪಾಗ ಸರ್ ವಿಶೇಷವಾದ ಅನ್ನದಾನ ನಡತೊಂದುಂಡು ಒಂದು ಮಾತೆರೆಗ್ಲ ಒಂಜಿ ಖುಷಿ ಆಪುನಂಚಿನ ವಿಚಾರ ದಾಯಪಡ್ಡ ಬೈದಿನ ಭಕ್ತಾದಿಲೆಗೆ ಒಂಜಿ ಪೊರ್ತುದ ಮನಸ್ಸು ಅವು ಮಾತ ಕಡೆ ಇಪ್ಪುನ ಅಣ್ಣ ನಿರಂತರವಾದ ಅನ್ನದಾನ ಒಂದು ಬಾರಿ ವಿಶೇಷವಾಗಿ ನಂಚಿನವು ಐತ ಬಗ್ಗೆ ಪತ್ತನ್ನ ಸುರುಕಾದ ಶ್ರೀ ಅರಸುಮುಂಡತ ವೈದ್ಯನಾಥ ದೇವಸ್ಥಾನದ ಭಂಡಾರಲೆದಕ್ಲೆ ಕೃತಜ್ಞತೆ ಪನೊಂದುಲ್ಲ ದಾಯಪಡ್ಡ ಈ ಹತ್ತವರ ಗ್ರಾಮದ ಪೂರ ವೈದ್ಯನಾಥ ಅರಸುಮುಂಡತ ದೇವರನ್ನ ಭಕ್ತಾಭಿನಲು ಒಮ್ಮತ್ತಡು ಈ ಒಂಜಿ ಧರ್ಮ ನೇಮಗೆ ಪಾಲು ಪಡೆಯೊಂದಿಲ್ಲೇರಿ ಅಂಚನಿಗೆ ಅನ್ನದಾನಕ್ಕೆ ಪಾಲು ಪಡೆಯೊಂದಿಲ್ಲೇರಿ ನೆತ್ತ ಪೂರ ಜವಾಬ್ದಾರಿ ನಡಪವನಕ್ಲೆ ಭಂಡಾರಿಲ್ಲದಕ್ಲೆ ಸುರುಕಾದ ಇಂಕ್ಲೆಗೆ ಸೇವೆ ಕೊರನಂಚಿನ ಈ ಭಂಡಾರಿಲ್ಲದಕ್ಲಿಗೆ ಇಂಕ್ಲೆ ಹೃತ್ಪೂರ್ವಕವಾದ ಕೃತಜ್ಞತೆ ಕೋರೊಂದಿಲ್ಲ ಅಂಚನೆ ಈ ನಮ್ಮ ಅನ್ನದಾನ ಸೇವೆ ಜೋಕ್ಲೆ ಹಿಡಿದು ಪತ್ತದ ಎಲ್ಪ ವರ್ಷದ ಪ್ರಾಯದಾದಕ್ಕೆಲ್ಲ ಸೇವೆ ಮಲ್ತೊಂದುಲ್ಲೇರಿ ನನಗ್ಲ ಸೇವೆ ಮಲ್ಪೆರುಂಡು ಎಲ್ಲ ಬುಲ್ಪು ಭಂಡಾರ ಜಾಬ್ ಮುಟ್ಟಲ್ಲ ಅಕ್ಲ ಸೇವೆ ನಡಪೆರುಂಡು ಅಂಚಾದ ಈ ಸೇವೆ ಏರೆ ಪೂರ ಪಾಲ್ದಿದ್ದೇರೆ ಅಕ್ಲಿಗೆ ಈ ಅರಸುಮುಂಡತ್ತಾಯ ವೈದ್ಯನಾಥ ದೇವರು ಅಂಚನ ಪರಿವಾರ ದೇವರು ಪೂರೆಲ್ಲ ಎಡ್ಡೆ ಮಲ್ಪಡು ಅಕ್ಲ ನೆನ್ನಿನ ಕಾರ್ಯ ಪೂರ ಫಲಿಪಾದ ಕೊರಡು ಬಂದು ಆ ದೇವಡ ನಟ್ಟೊಂದಿಲ್ಲ ಅಂಚನೆ ಈ ಅರಸುಮುಂಡತ್ತಾಯ ವೈದ್ಯನಾಥ ದೇವಸ್ಥಾನದ ಧರ್ಮ ನೇಮಗೆ ನಡಪಾಯಿ ನಂಚಿನ ಈ ಭಂಡಾರ ಇಲ್ಲದಕ್ಲಿಗೆ ನನ್ನ ದುಂಬುಗಳ ಆ ದೇವಿಯರು ಇಂಚಿನ ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯ ಕೊರಡೆ ಅಂಚನೆ ವರ್ಷಾವಧಿ ಜಾತ್ರೆ ಉಂಡು ಏಪ್ರಿಲ್ 9 ತಾರೀಕು ಹಿಡಿದು 12 ತಾರೀಕು ನಡಪರುಂಡು ಇದು ವರ್ಷಂ ಪ್ರತಿ ನಡಪನಂಚಿನ ಜಾತ್ರೆ ಕೊಡಿಯೇರ್ದು ನಡಪನ ಜಾತ್ರೆ ಅರ್ಧ ಬಂಡಿ ಇಡೀ ಬಂಡಿ ಕಂಚಲಿ ಸೇವೆ ಪೂರ ಸೇವೆ ನಡಪರುಂಡು ಅವಳ ನಾ ದುಂಬಗಳ ಎಡ್ಡೆ ರೀತಿ ಆ ಪೊರ್ತುಡ್ಲ ಈ ಅನ್ನದಾನ ನಡಪರುಂಡು ಪೂರ ಜವನಕ್ಲೆ ಸೇರಿದು ಭಂಡಾರಲೆದಕ್ಲೆ ಸೇರಿದು ಪೂರ 10 ಊರದ ಜನಕ್ಲೆ ಸೇರಿದು ನಡಪರುಂಡು ಐಕ್ಲ ಆ ವೈದ್ಯನಾಥ ದೇವರು ಎತ್ತಾದ ಕೊರಡು ಈ 10,000 ಮಂಡದ ಪೂರ ಜನಕ್ಲೆಗಳ ಎಡ್ಡ ಪಡು ಬಂದ ಆ ದೇವರ ನಟೊಂದಿಲ್ಲ. ಥ್ಯಾಂಕ್ ಯು ಸರ್. ನಿರಂತರವಾದ ಅನ್ನದಾನ ಪಂಡ ಐತ ಪಿರಡು ಬೇಲೆ ಮಲ್ಪರೆ ಸುಮಾರು ಜನ ಬೋರ್ಡ್ ಹಾಕೊಂಡು ಸಹಕಾರ ಬೋರ್ಡ್ ಹಾಕೊಂಡು ಇಕ್ಲೆನ ಊರ್ದ ಜವನೇರು ಮಾತೆಲ್ಲ ಸೇರ್ದು ಈ ಬೇಲೆಡು ಒಟ್ಟಿಗೆ ಉಲ್ಲೇರು ಪಾಲ್ಪಡೇತೇರು ಅಕ್ಲೆನ ಬಗ್ಗೆ ಪನ್ಪಿನಾಡ ಖಂಡಿತವಾಗ್ಲೂ ಪನ್ನಡು ಭಂಡಾರದ ಇಲ್ಲದಕ್ಕೆ ಸುರುತಾದಿಂದ ಕೃತಜ್ಞತೆ ಪನ್ನದಿಲ್ಲ ದಯಪಂಡ ಈ ಧರ್ಮ ನೇಮದ ಒಂದು ಕಾರ್ಯಕ್ರಮ ಈ ನಮ್ಮ ಹತ್ತೋರಡಿ ನಮ್ಮ ನಂದಿಗುಡ್ಡೆರದು ಪತ್ತಿನ ನಮ್ಮ ಕಟ್ಟೆಮುಟ ಏತ್ತು ಸಂಘ ಸಂಸ್ಥೆಲ್ಲ ಅಕ್ಲೆ ಪೂರೈಕ್ಲೆ ಒಂದು ಹೇಳಿಕೆ ಕೊಡ್ದು ಅಕ್ಲೆಗೆ ಅಕ್ಲೇನು ಪೂರ ಜವನೀರು ಒಟ್ಟಿಗೆ ಕೂಡ ಅದು ಅಕ್ಲೆ ಎತ್ತಿದ್ದು ಪೂರ ಸೇವೆಲ್ಲ ಒಂಜಿ ಕೊರ್ಪುನಂಚಿಂತ ಭಾಗ್ಯನ ಎಂಕ್ಲಿಗೆ ಅಕ್ಲೆ ಒದಗಾದು ಕೊಡ್ತೀರಿ ಯಾಕೆ ನಿಜವಾದ ಅಕ್ಲಿಗೆ ಎಂಕ್ಲಿ ಒಂದು ಬಂದಿಲ್ಲ ನಿಟ್ಟು ಪೂರ ಸಂಘ ಸಂಸ್ಥೆ ಜವನೀರು ಮುಲ್ಪ ಬೆನ್ನೊಂದಿಲ್ಲ ನಮ್ಮನ್ನು. ನಮ್ಮ ಅನ್ನದಾನದ ಬಗ್ಗೆ ಪಾತೇರಿಯ ಅಂಡ ಅನ್ನದಾನ ಮಲ್ಪಡು ಪಂಡ ಆಯ್ತಾ ಪಿರಡ್ ಬೆಂದಿನಕ್ಲೆನ ಒಂಜಿ ಪರಿಚಯ ನಿಕ್ಲೆಗೆ ಮಲ್ತು ಕೊರ್ಜಿನ ತಪ್ಪಾಪುಂಡು ಈತ ಜನತ ಸಾರ ಜನತ ಅಡಿಗೆನು ಮಲ್ಪಿನಂಚಿನ ಜವಾಬ್ದಾರಿನ ಗೆತ್ತೊಂದಂಚಿನ ಕಾರ್ತಿಕ್ ಮೇರು ನಮ್ಮನೊಟ್ಟುಗುಲ್ಲೇರ ಎರಡ ಪಾತೇರಿಗ ಸರ್ ಸೊಲ್ಮೇಲು ಈತ ಜನಕ್ಕೆ ಬೋಡಾಯಿನಂಚಿನ ಅಡಿಗೆ ಮಲ್ಪಿನ ಜವಾಬ್ದಾರಿ ಇರ್ನ ಮಿತ್ತುಂಡು ಈ ಸುಮಾರು ಏತ ಜನಕ್ಕೆ ಬೋಡಾಯಿನ ಅಡಿಗೆ ಇರು ಮಲ್ತೊಂದಿಪ್ಪು ಇತ್ತೆಲ್ಲ ಆವೊಂದುಂಡು ಇದಕ್ಕೆ ದೇವದಾಯಿತಿನಿ ಮಧ್ಯಾಹ್ನ ಒಂಜಿ 3-4 ಸಾವಿರ ಅಂತ ಬಯ್ಯ ಒಂಜಿ 4 ಸಾವಿರ ಅಂತ ಎಸ್ಟಿಮೇಟ್ ಇಡಲ್ಲ ಒಕ್ಕ ಮುರಾಣಿ ದಿಂಚಿ ಸುರಾತ್ ನೆಟ್ಟೆ ವನಸು ಪಲಾರ ಚಾ ತಿಂಡಿಯಿಂದ ದೇವದಾಯಿಟು ಏರೆಗಳ ಬತ್ತಿನಗಳೇ ಕಮ್ಮಿಯಿಂದ ಆಗ್ತದೆ ಇನ್ನಿಲ್ಲ ಇಂಕುಲು ಅಂಚನೆ ಪ್ರಯತ್ನ ಬರೋದಿಲ್ಲ ನನ್ನ ಮಿತ್ತುಗಳ ಕಮ್ಮಿ ಆವಂದೆ ಈ ಒಂಜಿ ಕಾರ್ಯಕ್ರಮ ನನ್ನ ಮಿತ್ತುಗಳ ಎಡ್ಡೆ ರೀತಿ ಆದು ಈ ಊರಿಗೂ ದೈವಲೆಗೆ ಒಂದು ಎಡ್ಡೆ ಒಂದು ಕೀರ್ತಿ ಬರಡು ಇಂಕುಲು
ಆಯ್ನಾತ್ ಪ್ರಯತ್ನ ಬರೋದಿಲ್ಲ ಇನ್ನಿತ್ತೆ ಕಾಂಟೆಡ್ ದಿಂಚಿ ಜನ ಬರೋದೇ ಇಲ್ಲಿರು ಸ್ವಲ್ಪ ಅನ್ನದಾನ ಅವಂದೇ ಉಂಡು ಧರ್ಮನೇಮ ಪಂಡ ಇಂಚಲ ಉಂಡು ಈ ಜನಕ್ಕೆ ಒಂಜಿ ಗೊತ್ತಾಪ್ಲಕ ಒಂಜಿ ಮಾದರಿ ಒಂದುಂಟು ಇನ್ನಿತ್ತ ಒಣಸಾಯಿನೇ ಚಾ ಉಂಡು ಚಾದು ಕೂಡ ಒಣಸು ನಿರಂತರ ನಡತೊಂದೇ ಉಂಡು ಒಕ್ಕ ಕೂಡ ಕತ್ತಲೆಗಳ ಚಾ ಉಂಡು ಎಲ್ಲೆಗಳ ಪಲಾರುಂಡು ಅಂಚ ಬತ್ತಿನ ಜನಕ್ಕೆ ಏರ್ಲ ಬಡವುಡು ಅವಡು ಬಾಜಾಡ ಅವಡು ಪೋಪಿನ ಅಂಚಿನ ಒಂಜಿ ಪ್ರಮೇಯ ಇಜ್ಜಿನೆಟೆ ಆ ದೇವರು ಈತ್ನೆಟ ಮಂತಿದ್ದೀರಿ ನನ್ನ ಮಿತ್ತಗಳ ಮನ್ಪಾಯರು ಪನ್ಪುನ ಒಂಜಿ ನಂಬಿಕೆ ಇಂಕ್ಲೇಗೆ ಒಕ್ಕ ಈತ್ ಅವಡು ನಾನು ಮೊದಲ ಸುರುತ್ತಾದು ದೇವರ ದಯ ಅಂದೆ ಪನೋಡು ಕೂಡ ನಮ್ಮ ಟೀಮ್ ವರ್ಕ್ ಅಂದು ಪನೋಡು ಅಂಚ ಅದು ಪುನಗ ಎಂಕ್ಲೇಗೊಂದು ಒಂಜಿ ಈ ಕಾರ್ಯಕ್ರಮ ಒಂಜಿ ಭಾಗವಹಿಸೋ ಎಂಕಲ್ ಒಂಜಿ ಪೂರ್ವಜನ್ಮದ ಪುಣ್ಯನಾದ ಅಂದೆ ನೋಡು ದಯಪಂಡ ಎಂಕಲ್ನ ಕುಟುಂಬಡ್ಲ ವೈದ್ಯನಾಥ ಎಂಕ್ಲೇಗೆ ಮೇಯ್ನ್ ಅಂಚ ಅದು ಎಂಕ್ಲೆ ವೈದ್ಯನಾಥ ಪಂಡ ಕಾಲಿ ದೈವತ್ತು ಎಂಕ್ಲೇಗೆ ಒಂಜಿ ಅಪ್ಪೆಲ್ಲ ಕಂಚಿ ಸತ್ಯ ಆಯ ನಂಬುದು ಎಂಕುಲ್ ಇಡೇ ಬತ್ತಿನಿಂದ ಅಂಡ ಆಯ ಎಂಕ್ಲೆ ನಿನಿ ಮುಟ್ಟ ಇತ್ತೆ ಮುಟ್ಟಗಲ್ಲ ಎಂಕ್ಲೆ ಕೈ ಹೊತ್ತು ಏರೆಗಳೊಂಜಿ ಒಂಚೂರ್ಲ ಬೇನೆ ದಾಲ ಅವನ್ ಲೆಕ್ಕ ತೂಂದಿ ಅಂಚ ಅದು ಆ ದೇವರಿಗೆ ಎಂಕುಲು ಫಸ್ಟ್ ಅದು ಥ್ಯಾಂಕ್ಸ್ ಅಂದು ಪಂಡ ಏತ್ ಅಡ್ಡ ಊರ್ನಲ್ಲಿ ಯಾವ ಜೀನ್ ಪಂಡ್ರೆ ಈತ ಜನತ ಅಡುಗೆ ಒಂಜಿ ಜವಾಬ್ದಾರಿ ಜಾಸ್ತಿ ಇಪ್ಪುಂಡು ರುಚಿಲ ಅಂಚೆನ ಇಪ್ಪಡು ಕಮ್ಮಿಲ ಆರೆಗ್ ಬಲ್ಲಿ ಬೊಕ್ಕ ಮಲ್ಪಿನ ಬೇಲೆಡು ಶುದ್ಧತೆ ಐತೊಟ್ಟಿಗೂ ಪ್ರಾಮಾಣಿಕತೆ ಎಲ್ಲ ಇಪ್ಪೋಡು ಆಪುಂಡು ನಿಗಲು ಪಂಡರು ಚಾ ತಿಂಡಿ ನಾನ್ ಸ್ಟಾಪ್ ಕೊರೊಂದೇ ಉಲ್ಲ ಅಂದು ರೆಸ್ಟಿಯೇ ಮಲ್ಪರುಂದು ಅದು ಎಂಗ್ಲೇ ರೆಸ್ಟ್ ಪಂಡ ಕೋಡೆಲ್ಲ ಎಂಗ್ಲು ಜೈಜ್ಜ ದಯಪಂಡ ಒಂದೊಂಜಿ ಆತೊಂಜಿ ಎಕಡೆ ಬಂದಾಗ ಎಂಗ್ಲೆ ಒಂಜಿ ಬಾರಿ ಮಲ್ಲ ಸಂತೋಷದ ವಿಚಾರ ಎಂಗ್ಲೆ ರೆಸ್ಟ್ ಇಂದದ್ದು ಎಂಗ್ಲಿಗೆ ಒಂದೊಂಜಿ ಬೇಲೆ ಮನ್ಪುನೈಟೆ ಎಂಗ್ಲಿಗೆ ಬಚ್ಚೆಯಲ್ಲಿ ಇಜ್ಜಂದೆ ಬೇಲೆ ಮಂತೊಂದಿಲ್ಲ ಅನ್ಪನೊಲ್ಲಿ ಎಂಗ್ಲಿಗೆ ದಯಪಂಡ ಮುಡಂಡಿಂಚಲ ಎಂಗ್ಲು ಲೇಟ್ ನೈಟ್ ಯಾವೊಂದುಂಡು ಆಂಡಲ ಎಂಗ್ಲಿ ದಾಲ ಒಂಜಿ ರೆಸ್ಟ್ ಬಚ್ಚಿಲ್ಲ ಅವಡು ನಿದ್ರೆ ಅವಡು ಅಂಚಿಂದ ಆಲ ಬಾದಿಪೇರು ಇನಿ ಮುಟ್ಟ ಇತ್ತೆ ಮುಟ್ಟ ಬಿಡ್ತಿದ್ದೀರಿ ಅಂಚನೆ ನನ್ನ ನಡಪರಿಂದ ಎಂಗ್ಲೆ ಧೈರ್ಯ ಉಂಟು ದೇವರನ ಕೆಲಸ ಮಂಡ ಎಂಗ್ಲಿಗೆ ದುಮ್ಮುಡಿಂಚಲ ಬಾರಿ ಅಭಿಮಾನ ಬೊಕ್ಕ ಎಂಗ್ಲ ಹಿರಿಯಕ್ಕಲು ಎಂಗ್ಲೆ ಪಂಡು ಗೊತ್ತಿನ ಒಂಜಿ ಪಾಠ ಉಂಟು ದೇವರನ ಕೆಲಸ ಆಲಸ್ಯ ಬಲ್ಲಿ ಅದು ಎಂಗ್ಲ ಅವೇನೇ ಪೋಲವಂತಂದು ಬೇಲೆಗೆ ಮಲ್ಲ ಸೊಲ್ಮೆನೆ ಅನುಕೋರೊಂದಿಲ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು